ಮಾತಿರ್ಗಲ ಗಡಿ ನಡೆದತ್ತು ನಾ ಹೊಸ ವ್ಲಾಗ್ ಸ್ವಾಗತ. ಸೊ ಗೈಸ್ ಇನ್ನಿತ್ತೊಂದು ವ್ಲಾಗ್ ನಿಕ್ಲಿಕ್ಕೆ ರೈಡಿಂಗ್ ವ್ಲಾಗ್ ಅಂತ ಪಂಡ್ರೆ ಒಂದು ಹೋಮ್ಲಿ ವ್ಲಾಗ್ ಅಂತ ಪಂಡ್ರೆ ಒಂದು ಒಂಥರ ಮಿಕ್ಸ್ಚರ್ ಆಫ್ ಡಿಫ್ರೆಂಟ್ ಕಂಟೆಂಟ್ಸ್ ಅಂತ ಪನ್ನೊಲ್ಲಿ ಇದೇ ಪಂಡ ಇನ್ನು ಒಂಜಿ ಟ್ರಾವೆಲ್ ಉಂಡು ಅಂಚನೆ ಎಕ್ಸ್ಪ್ಲೋರಿಂಗ್ ಉಂಡು ಅಂಚ ಮಾತು ಒಂಥರ ಒಂಜಿ ಚೂರು ಕಾಂಬಿನೇಷನ್ ಥಿಂಗ್ಸ್ ಗೈಸ್ ದಯಪಂಡ ನನ್ನ ಆಂಟಿನೆಲ್ಲಡೆ ಪೋಂದುಲ್ಲ ಅಲ್ಪಟ್ಟು ಪಕ್ಕ ಬೆತ್ತದಿಕ್ಕೆ ಪೋಯರುಂಡು ಅವು ಸ್ಟೇಟ್ ಉಂಡು ಗೈಸ್ ಒಂಜಿ 2-3 ಎಪಿಸೋಡ್ ಮಲ್ತದ್ದು ಪಾಡ್ಗ ಓಕೆನಾ. ಸೊ ಇನಿ ಕಾಂಡೆ ಒಂಜಿ ಗೈಸ್ ಮಸ್ತ್ ಇಂಪಾರ್ಟೆಂಟ್ ಒಂಜಿ ಕೋಟ್ತುವೆ ಮಸ್ತ್ ಖುಷಿ ಅಂಡು ತೂದು ಐನಿಗಳೊಂದು ಶೇರ್ ಮಲ್ಬುಗಂದು ಇನ್ನೊಂದಿತ್ತೆ ಪನ್ಪೆದ ಅದೇ ಪಂಡ ಗೈಸ್ ಡಿಸ್ರೆಸ್ಪೆಕ್ಟಿಂಗ್ಲ ಅಂಚನೆ ಡಿಸ್ಅಗ್ರೀಯಿಂಗ್ ಪನ್ಪುನ ರಡ್ಡು ವಿಷಯ. ಸೊ ಡಿಸ್ಅಗ್ರೀಯಿಂಗ್ ನಿಕ್ಲಿತ ಪಾತೇರ್ನಾಗಿರಲ್ಲ ಡಿಸ್ಅಗ್ರಿ ಮಲ್ತೀರ ನಿಕ್ಲ ಪಾತೇರ್ನಾಗ ಕೊಂಚ ಅಗ್ರಿ ಮಲ್ತಿಜೇರ್ನ ಅವು ಓಕೆ ಇಟ್ಸ್ ಓಕೆ ಐನೊಂಜಿ ನಮ್ಮ ಒಂಜಿ ಹಾಂ ಪಂಡದ ಮ್ಯಾನೇಜ್ ಮಲ್ಪುಲ ಇಡ್ದು ಬೊಕ್ಕಲ್ಲ ಕನ್ವರ್ಸೇಷನ್ ಕಂಟಿನ್ಯೂ ಅನ್ಪುಲಿ ಆನ ಡಿಸ್ರೆಸ್ಪೆಕ್ಟಿಂಗ್ ಪನ್ಪುನ ವಿಷಯ ಉಂಡತ ಅವು ಅಲ್ಪ ಬತ್ತಿನಂಡ ಅವಳು ಉಂತುರ್ಚಿ ಗೈಸ್ ಓಕೆ. ನೆವರ್ ಎವರ್ ಎವರ್ ನಿಕ್ಲಿಗೆ ರೆಸ್ಪೆಕ್ಟ್ ಇಜ್ಜಂದ ಜಾಗಡೆ ನಿಕ್ಲು ಉಂತೊಚ್ಚಿ ಓಕೆ ದಯಪಂಡ ಅವು ನಿಕ್ಲಿನ ಸೆಲ್ಫ್ ಗ್ರೋತ್ಗೆ ಪಲ ಹಾಲಪುಂಡು. ಸೊ ಡಿಸ್ರೆಸ್ಪೆಕ್ಟ್ ಓಲ್ ಉಂಡ ಅಲ್ಪಡ್ದು ನಿಕ್ಲು ಸೈಡ್ ಕೊರ್ದು ಟಾಟಾ ಬಾಯ್ ಬಾಯ್ ಪಂಡದು ಪೋಂದು ಪುಲೆ ಓಕೆನಾ. ಸೊ ಸ್ಟೇ ಟ್ಯೂನ್ ಬ್ಲುಕ್ ಉಂಡು ಓಪನಿಂಗ್ ತುಂಬ ಗಾಲಿ ಬಾಡ್ದು ಪೋಡು ನಮ್ಮ ಸಚ್ಚು ಮಾಮನ ಶಾಪು ಟೈರ್ ರಿಸೋಲ್ ಬೊಕ ಫ್ಯಾಬ್ರಿಕೇಶನ್ ಬಾಕ್ಸ್ದ 2-ವೀಲರ್ 4-ವೀಲರ್ ಮಾತ ಟೈರ್ಸ್ಲುಂಡು ಮೇರಡ ಇಂಚಿದ ಏರಿಯಾದ ಕ್ಲಿತ್ತನ ದಾಲ ಎಮರ್ಜೆನ್ಸಿ ಇತ್ತನ ಇಡಿಗೆ ಬಲ್ಲಿ ಓಕೆ. ನಮ್ಮ ಒಡಿಯೂರು ಮುಟ್ಟ ರೀಚ್ ಒಂದು ಬತ್ತ ಬೊಕ ಎಂಡ ನಮ್ಮ ಮೊಬೈಲ್ನ ತಿಗಲಿಗೆ ತಿಕ್ಕೊಂಡು ಅಂಚಿನ ದಾಲೊಂಜಿ ವ್ಯವಸ್ಥೆ ಇಜ್ಜಿ ಗೈಸ್ ಅಂಚಿನ ಒಂಜಿದ ಅದೆಲ್ಲ ಬೋಡಿತ್ತನು ಮೌಂಟ್ ಅಂಚಿನ ಅದ ಶೋಗಾತು ನಮಕ್ ವ್ಲಾಗ್ ಒಂದು ಬೇರೆ ಒಂದು ಹಣ ಒಂಜಿ ಗೈಟ್ ಮೊಬೈಲ್ ಮಸ್ತ್ ಒಂಚೂರು ರಿಸ್ಕಿ ಪರಿಪಾಡಿ ಅಂಚದು ಅವಳು ಗಾಡಿ ಮತ್ತು ಚೂರು ಕಮ್ಮಿ ಉಂಡು ಅವಳು ಮಾತ್ರ ವ್ಲಾಗ್ ಮಲ್ತು ಒಂದು ಪೋಪುನ್ ನಮ್ಮ ಇತ್ತೆ ನಮ್ಮ ಎಕ್ಸಾಕ್ಟ್ ಅದು ಕೈತಲೆ ಒಡಿಯೂರು ಹಾಂ ಒಡಿಯೂರು ಪನ ನೆನಪಂಡು ಗೈಸ್ ಎನ್ನ ಪುದರ್ ದತ್ತ ಪ್ರಸಾದ್ ಪಂಡಿತ್. ಸೊ ದತ್ತ ಪ್ರಸಾದ್ ಆಳ್ವಾ ಸರ್ನೇಮ್. ಸೊ ಹಿಂಗೆ ದತ್ತ ಪ್ರಸಾದ್ ಅಂತ ಪುದರ್ ದೀನಾರು ಒಡಿಯೂರು ಸ್ವಾಮೀಜಿ ಇಲ್ಲ ಒಂದು ಒಡಿಯೂರು ಕ್ಷೇತ್ರ ಹೋಪುನ ಸಾದಿ ನೆಟ್ ಒಲೈಡೆ ಸೀದಾ ಪೋದು ತೀರ್ಥ ಜಾತ್ನ ಒಡಿಯೂರು ಕ್ಷೇತ್ರ ಹೋಪುನ ಅಂಚ ಭಯಂಕರ ನೊಸ್ಟಾಲ್ಜಿಕ್ ಅದ ಹಿಂಗೆ ಪುದರ್ ದೀನ ರೋಡ್ಸ್ ಒಂಜಿ ರೋಡ್ಸ್ ಗೈ ನಮ್ಮ ಕನ್ಯಾನಾಡ್ದು ವಿಟ್ಲ ಹೋಪುನ ರೋಡ್ ನೆಟ್ಟೆ ಬೈಕ್ ಮಾತ್ರ ಪೋಯರ ಸೂಪರ್ ಆಪುಂಡು ಕಾರ್ನರಿಂಗ್ ಮಂತೊಂದು ಪೋಯರೆ ಒಂಜಿ ಫೀಲೇ ಬೇತೆ ಮಾತ್ರ ಇತ್ತೆ ವರ್ಷದ ಟೈಮ್ ಮಾತ ಏಪ ವರ್ಷ ಬರ್ಪುಣೊಂದು ಪಂಡ್ರೆಲ್ಲ ಆಪುಜಿ ಐಡ್ದದ ನಮ್ಮ ಕಾರ್ಡ್ ಹೋಗ್ಕೊಂಡು ವರ್ಷ ಹಿಡ್ಕೊಂಡು ಇಟ್ಟೆ ಆಂಡ ಐತಿ ಕೊರೋನಾದ ಟೈಮ್ ಇಡಿ ಇದೊಂಚೂರು ಲಾಂಗ್ ಡಿಸ್ಟೆನ್ಸ್ ಅಲ್ಲ ಅದ ಮೋರ್ ದೆನ್ 60+ ಕಿಲೋಮೀಟರ್ಸ್ ಅದು 60 ಆಲ್ಮೋಸ್ಟ್ 70-75 ಕಿಲೋಮೀಟರ್ ಆಪುಂಡು ಇನ್ನು ಆಂಟಿನಾಡಿ ಪೋಯರೆ ಐಡ್ದದ ನಮ್ಮ ಕಾರ್ಡ್ ಹೋಗ್ಕೊಂಡು ಬೈಕ್ಡಂತೂ ನೆಟ್ಟೆ ಯಾನು ಬ್ಯಾಂಗ್ಳೂರ್ದು ಕತ್ತಲೆ ಬನ್ನಾಗ ಗೈಸ್ ಯಾನು 7 ಗಂಟೆಗೆ ಕತ್ತಲೆ ಬಿದ್ದಡ್ನು ಬ್ಯಾಂಗ್ಳೂರ್ದು ಬೈಕ್ಡ್ ಬರ್ಪುಂಡ ಪದ್ರಾಡರೆ 1 ಗಂಟೆಗೆ ಏನು ಇಲ್ಲ ಲುಪ್ಪೆ ಪಂಡ ನೆಟ್ಟೆನೆ ಕತ್ತಲೆ ಫುಲ್ ಖಾಲಿ ಪುಣತೆ ನೆಟ್ಟೆ ಕಾರ್ನರ್ ಮಂತೊಂದು ಬರ್ರೆ ಅಲ್ಟಿಮೇಟ್ ಫೀಲ್ ಅಲ್ಟಿಮೇಟ್ ಪಂಡ ಅಲ್ಟಿಮೇಟ್ ಸೂಪರ್ ಫೀಲ್. ಎಸ್ ಗೈಸ್ ಹಿಯರ್ ವಿ ರೀಚ್ ವಿಟ್ಲ ರೀಚ್ ಆಯ ವಿಟ್ಲಡ್ನಿಗೆ ಸೈಡ್ ಇಡ್ಮೂಲ್ ಬಸ್ ಸ್ಟಾಪ್ ತೋಲಿ ಇತ್ತೆ ಬಸ್ ಸ್ಟಾಪ್ ದಾಲಿಜ್ಜಿ ಆ್ಯಕ್ಚುಲಿ ಕಂಪ್ಲೀಟ್ ಅದು ದಾದ ಬಂದ್ಪುನು ಕಾರ್ಲು ತೊಂದ ಅಣ್ಣ ಪಿರಂಜಿ ಗೈಸ್ ಒಂದು ಬಸ್ ಸ್ಟ್ಯಾಂಡ್ ಈತ ಎಲ್ಲಿ ಅಂಡಲ್ಲ ವಿಟ್ಲದ ಒಂದು ಬಸ್ ಏತ್ಲ ಅಂತವ ಉಲಾಯಿ ತೂನಾಗ ನಿಕ್ಲೆಗೆ ಮಸ್ತ್ ಗಾಡಿ ಇಲ್ಲ ಆನ್ಲೈತೆ ತೂಲೆ ಗೈಸಿ ಕೊರೋನಾ ಟೈಮ್ ಇಡಿ ಜನಕ್ಲಿಗೆ ಒಂಜಿ ಚೂರ್ಲಂದು ಇಜ್ಜಿ ಇಂಚಿ ಪೂರ ನಡ್ತೊಂದು ಬಿಡ್ತೊಂದು ಹೋ ಪುಣ್ಯ ದಾನೆಂದ್ಲು ಇಜ್ಜಿ ಒಂದು ತೂಲೆ ಗೈಸ್ ಕೊರೋನಾ ಟೈಮ್ ಇಡು ನಮ್ಮ ಪ್ಲೇಸಸ್ ಜನ ಕುಡ್ಲದ ಅವಸ್ಥೆ ಬರೀ ಇಂಚೊಪ್ಪು ನಿಲ್ಲೀಗ ಜನ ಹೋಗ್ತಿದ್ದೆ. ಎಸ್ ಗೈಸ್ ನಮ್ಮ ಇತ್ತೆ ನಗರಕ್ಕೆ ರೀಚ್ ಆಯ ವಿವೇಕಾನಂದ ಕಾಲೇಜ್ ಮತ್ತೊಪ್ಪನ ಪ್ಲೇಸ್ ಒಂದು ನಗರದ ಪೆಟ್ರೋಲ್ ಪಂಪ್ ನೆಟ್ಟೆ ಲೆಫ್ಟ್ಗೆ ಪೋಂಡ ವಿವೇಕಾನಂದದಕ್ಕೆಲ್ಲ ಕಾಲೇಜ್ ಪೋಯರ ಬಂದು ದ ಸ್ಟೂಡೆಂಟ್ಸ್ ಮತ್ತು ಇತ್ತೇರ್ನ ತಿರ್ತ ಕಮೆಂಟ್ ಬನ್ಬಲಿ ಬೇರೆಗೆ ಮತ್ತು ವಿವೇಕಾನಂದ ಕಾಲೇಜ್ ಮಿಸ್ ಒಂದೊಂದು ಬಣ್ಣದ ಮತ್ತು ಕಮೆಂಟ್ ಬನ್ಬಲಿ ಎನ್ನ ಅಣ್ಣೆಲ್ಲ ಮೂಲೆ ಓದೋದನ್ನು ವಿಸಿಡ್ ಓದೋದು ಪುನಃ ಎಡೆಗೆ ಬರೋಂದಿತ್ತ ಆಯನ ಪಿ ಜಿಗೆ ಕಾಲೇಜಿಗೆ ಪುತ್ತೂರ್ದ ಮುತ್ತು ನಮ್ಮ ಪುತ್ತೂರು ಅಂಚನೆ ಮೂಲೊಂಜಿ ರಾಯಲ್ ಎನ್ಫೀಲ್ಡ್ ಒಂಜಿ ಶೋರೂಮ್ಲ ಉಂಡು ತೋಜೋಡು ಒಂಜಿ ರಾಯಲ್ ಎನ್ಫೀಲ್ಡ್ ಪಾಡ್ದುಂಡು ನಿಖಲ್ ಒಂಜಿ ಇನ್ಫಾರ್ಮೇಷನ್ ಎಂಕ್ಲ ಗೊತ್ತಿದ್ದಾನೆ ಇತ್ತೇನೆ ನಾನು ಓಕೆನಾ. ಪೋಯ್ ಎಸ್ ಗೈಸ್ ಹಿಯರ್ ವಿ ರೀಚ್ ಉಪ್ಪಿನಂಗಡಿ ಸುದೆ ಗೈಸ್ ಹೋದಿನ ಗೊತ್ತಿದ್ದೆ ನಿಖಲಿಗೆ ಉಪ್ಪಿನಂಗಡಿ ಸುದ್ದೆ ಮೂಲು ತ್ರಿವೇಣಿ ಸಂಗಮ ಪುರಾಪುಣಿಗೆ ಆನಾಗ ಅವಳೊಂಜಿ ಕಲ್ಲುಂಡು ನಮ್ಮ ನೆಟ್ ರಿವರ್ಡ್ ಅವು ರೆಫರೆನ್ಸ್ ಆಯ್ತಾ ಅವು ಫುಲ್ಲು ಮುರ್ಕುಂಡ್ಗೆ
ಮುರ್ಕಣ ಜೋಕ್ಲಿಗೆ ಶಾಲೆ ಇಜ್ಜಿನ ಲೆಕ್ಕ ನನ್ನ ಮೆಗ್ದಿ ಬಂದೊಂದಿತ್ತಲ್ಲ ನನ್ನ ತಂಗಿ ಅಲ್ಲಿ ಬಂಡದು ಗೊತ್ತೊಂದು ಮತ್ತೆ ವಿಷಯ ಗ್ಯಾಸ್ ಗಾಯ್ಸ್ ಒಂದು ಎಡ್ಡೆ ನೀರೇ ಇಲ್ಲದ ಜಾಗದಿಕ್ಕೆ ಅಂಚ ಒಂದು 2 ನಿಮಿಷ ಉಂಟುದು ಪೋಯಿ ಇನ್ನು ಉಂಟಾಯ ಗಾಡಿಯಲ್ಲಿ ಒಂಚೂರು ಕೂಲ್ ಅವಡು ಕಂಟಿನ್ಯೂಸ್ ರನ್ ಆಯ್ನದ ಅಂಚ ಒಳ್ಳೆ ಪ್ಲೇಸ್ ಗೈಸ್ ಮಾತ್ರ ಕೂಲ್ ಅದು ಉಂಟು ಅಂದ್ರೆ ಮರತರಿಟ್ಟು ಖುಷಿ ಆಪು ಎಸ್ ನಮ್ಮಲ್ಲ ಮರತರಿಟ್ಟು ಗಾಡಿಲ ಮರತರಿಟ್ಟು ತುದಿ ಸುಬರದ ಅಪ್ಪಣ ನಮ್ಮ ಅಪ್ಪಿದಾಡ್ಗ ಆಂಟಿನಿಲ್ಲದೆ ನಾನು ಮುಲ್ತೊಂಚೂರು ಉಪ್ಪುನ್ ಗೈಸ್ ಒಂದು 5-10 ಕಿಲೋಮೀಟರ್ಸ್ ನಮ್ಮ ಸುಬ್ರಹ್ಮಣ್ಯ ಪೋಪಿನ ರೂಟುಡು ಆಲಂಗಾರ್ ಉಂಡತ ಆಲಂಗಾರ್ ಕರೀದು ನೆಕ್ಸ್ಟ್ ಒಂದು ಎಲ್ಲಿ ಒಂದು ಡಿವಿಯೇಷನ್ ಮತ್ತು ಒಂದು ಐಟ್ ಪೋಂಡ ಆಂಟಿನಿಲ್ಲಡೆ ಬೇರೆ ಓಕೆ ಸ್ಟೇ ಟ್ಯೂನ್ ಗೈಸ್ ನಮ್ಮ ಆಂಟಿನಿಲ್ಲಡೆ ಒಂದು ಜಸ್ಟ್ ಒಂದು 100-200 ಮೀಟರ್ಸ್ ಉಪ್ಪು ನಾತೆ ರೀಚ್ ಆಯ್ರೆ ನಮ್ಮ ರೀಚ್ ಅಪ್ನಿಗೆ ದುಂಬು ಇತ್ತೇನೆ ಸ್ಯಾನಿಟೈಸ್ ಮಾಡ್ತದೆ ಪೋಯ್ ಅಂಚೆ ಪೋಂಡ ಎಡ್ಡೆ ಗೈಸ್ ದಯ ಬಂದ ಅಕ್ಲೇ ಒಕ್ಕಡೆ ಇಸ್ಕು ಕೊರ್ಪನ ಬೊಚ್ಚಿ ಸೊ നമ്മുടെ ಸ್ಪ್ರೇ ಉಂಡು ಚಿಕ್ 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 ಲೆಫ್ಟ್ ಕೈ ರೈಟ್ ಕೈ ಪರ್ಲು ಪಾಡ್ದು ಶೋಕ್ದು ಉಜ್ಜಿದು ಹಾಂ ನನ್ನ ಮಾಸ್ಕ್ ನಿಮ್ಗೆ ಇರ್ತದೆ ನನ್ನ ಪೈ ಬಾಯ್ ನಿಲ್ಲಡೆ ಎತ್ತೋ ಒಂದು ಬತ್ತಾ ಸ್ವಲ್ಪ ದೂರ ತೋಜಿ ನಾವೇನು ಅಂಟಿನಲ್ಲಿ ಪೊಯ್ ಕಾಯ್ತೀರಿ ಪೊಯ್ ಮುಲ್ಕೆಲ್ಲ ವಿಷಯಲ್ಲ ಗೈಸ್ ಕೋರಿ ಫಾರ್ಮ್ ಉಲ್ಲ ಅಂಚೆ ಕೋರಿ ಬಣ್ಣ ಕೋರಿದ ಫಾರ್ಮ್ ಉಂಡು ಅಂಚನೆ ತೆತ್ತಿದ ಕೋರಿದ ಉಂಡು ಇನ್ನು ಮಾತ್ರ ತೋಜಬೇಕು ಎಷ್ಟು ನಿಲ್ಲಿಗೆ ಓಕೆ ಕೋರಿ ಉಂಡೆ ಇಜ್ಜನ್ ಗೊತ್ತು ಜಿತ್ತೆ ತೂಕ ನಮ್ಮ ಹೋದು ಎಷ್ಟು ಎಣ್ಣ ಆಂಟಿ ನಿಲ್ಲು ಒಂದು ಬಜ್ಜಿ ಪಾಡ್ನ ಸೆಟಪ್ ಬಜ್ಜಿ ನಮ್ಮ ಗಾಡಿ ಓ ಮೂಲು ಉಂತವ ಬೇಬಂಡ ಅಲ್ಪ ಹಂಚಿಗೆ ದೀಪ ಲೆಕ್ಕ ಹೆಜ್ಜೆ ಓಕೆ ಇಲ್ಲಿ ಇಡುವ ನಾವು ಇಲ್ಲಿ ಇಡುವ ಹೇ ನಮ್ಮ ಆಂಟಿ ಬರ್ತಾರೆ ಹಾಯ್ ಬನ್ನಿ ಆಂಟಿ ಹಾಯ್ ಗೈಸ್ ನಾನು ಸ್ಯಾನಿಟೈಸ್ ಮಾಡ್ತಂದ ಗೊತ್ತು ಆಂಟಿ ಮತ್ತೆ ನಿಂಚೊಂದು ಹಾಗೆ ಕೊಡ್ತೀರಿ ಐಕ್ ಪಡೆದು ಫಸ್ಟ್ಗೆ ಸ್ಯಾನಿಟೈಸ್ ಮಾಡ್ತು ಕುಲ್ನೆ ಅಲ್ಲಿ ಅಂದ ಕ್ಲಾಸ್ ಅವನುಂದ ಹಾಂ ನಂಗಿಲ್ಲ ನಾಯ್ದಕ್ಕೆ ನಿಂತದ್ದು ಬರ್ಪ ಅಯ್ಯಪ್ಪೋ ಹೊಸ ಒಂದು ಬಂಟಿ ಕೊನತನೆ ಓ ಡಬರ್ಮೆನ್ ಓ ದೇವ ಬಲೆ ಜಿಲ್ ಬಲ್ಲ ಕೈ ಕೊರು ಜಿಲ್ ಸೆಕೆಂಡ್ ಕೊರು ಗೈಸ್ ಒಂದು ಜಾಕ್ ನಮಗೆ ಜಿಲ್ ಬಾ ಬಲ ಜಿಲ್ ಬಲ್ಲಪ್ಪ ಸೆಕೆಂಡ್ ಕೊಲ್ಲೆ ಜಿಲ್ಲು ಕುಟು ಓ ಜಿಲ್ಲಪ್ಪ ಅದು ದಾದಪ್ಪ ಬಂಗಾರು ಆಯ್ ಇಂಜೆಕ್ಷನ್ ಆತನ ತಿರುಗಿ ಇಂಜೆಕ್ಷನ್ ಕೊಡ್ತಾರೆ ಓದಿ ಗಿಡ ಕೊಡ್ನೇನು ಇಂಜೆಕ್ಷನ್ ಇರಗೆ ಡಾಕ್ಟರ್ ಕೊಡ್ನೇನಪ್ಪ ಇರಗೆ ಇಂಜೆಕ್ಷನ್ ಡಾಕ್ಟರ್ ಕೊಡ್ನೇನೆ ಚಿಕ್ಕುಳು ಪಾಂ ನಮ್ಮ ತಂಗಿ ನಡೆ ಬೈ ಅಲ್ಪ ಕ್ಲಾಸ್ ಅವನಿಗೆ ತೂಕ ತಾದ ಮೇಲೆ ತೊಂದರೆ ಕಮಾಂಡ್ ಬೈ ಪಡ್ತಾನ ಏಬೇ ಪಡ್ತಾ ಸತ್ಯ ಅನ್ ಪಡ್ತಿ ಜನ ಕ್ಲಾಸ್ ಅಂಡ ಸಮೀಕ್ಷಾ ಹಾಯ್ ಏತ್ ಮುಗಿನ್ ಕ್ಲಾಸ್ ಫ್ಯೂಚರ್ ದ ಡಾಕ್ಟರ್ ಗೈಸ್ and make the doctor ಒಂದು ಅದೇ ಪಕ್ಕಿ ರಾಕ್ ಮ್ಯೂಸಿಕ್ ಸಬಾಸ್ ನಾರ್ಮಾನಿಯನ್ನ ಸ್ಕೆಲಿಟನ್ ಇಚ್ಚಾರ ಎಂತ ಅದೇ ಸ್ಕೆಲಿಟನ್ ಬರಬೋತುನ
ಒಂದು ಬೇತಲ್ಲಿ ಅದು ಸಿಸ್ಟಮ್ ಹಾಂ ವೀನಸ್ ಸಿಸ್ಟಮ್ ಗೈಸ್ ನಾರ್ಮಲ್ ಎಲ್ಲುದುಲೆ ಎಲ್ಲು ಒರಿಜಿನಲ್ ಎಲ್ಲು ಗೈಸ್ ಒಂದು ಸೂಪರ್ ಅದ ಎಸ್ ಒಂದು ಹ್ಯೂಮರಾ ಒಂದು ಫೀಮರ್ ಒಂದು ಸ್ಕ್ಯಾಪಿಲ್ಲ ಒಂದು ಒಂದು ಹಿಬ್ಬು ಅಂದವಾ ಒಂದು ಹಿಬ್ಬು ಅಂದ ಒಂದು ರೇಡಿಯಸ್ ಅಲ್ಲ ನಾನು ಒಂದು ಅದು ಒಂದು ಫಿಬ್ಯುಲಾ ಟಿಬಿಯಾ ಗೈಸ್ ಚೂರು ಅನಾಟಮಿ ನೆನಪುಂಡು ಮರೆತು ಬಂದು ಬರ ಒಂದು ಹ್ಯೂಮರಸ್ ಥೈ ಮಲ್ಲ ಐತನೇಟ್ ಲಾಂಗೆಸ್ಟ್ ಬೋನ್ ಒಂದು ಆತ ಫೀಮರ್ ಲಾಂಗೆಸ್ಟ್ ಬೋನ್ ಎಂಚ ಗೈಸ್ ಸೂಪನ್ ಪೊಲ್ಯ ಎಂಚ ಗೈಸ್ ನರಮನಿ ಆ್ಯಕ್ಚುಲಿ ಗಿವ್ ರೆಸ್ಪೆಕ್ಟ್ ಟು ನರಮನೀಸ್ ಎಲ್ಲು ನರಮನಿ ಬೋಡ ಸೂಪನ್ ತೋರ್ಪರ ನಮ್ಮ ಆಂಟಿನಗಳನ್ನ ಬಳ್ಳ ಪೈ ಪೋಯ್ಮೆ ಬಳ್ಳಮೆ ನಮ್ಮ ಆಂಟಿನಗಳನ್ನ ಗೋಶಾಲಾಗೆ ಗೋಶಾಲ ಒಂದು ಬಲ್ಲ ತೆತ್ತಿದ ಗೋರಿಲ್ಲ ಗೈಸ್ ತೆತ್ತಿದ ಗೋರಿ ನೆ ತಡೆ ಬರ್ಕ ಬಿರ ಇದು ನಮ್ಮ ಅಡಬೋದು ಬರ್ಕ ತಿದ್ದಿ ಅವಳು ಉಳ್ಳೇರು ಬರೀ ಒಂದು ತಿದ್ದಿ ಒಂಜಿ ಹಾಯ್ ಬಲ್ನಿ ಹಾಯ್ ಪೆತ್ತಲ್ ತುಲಿ ಗೈಸ್ ಒಂಜಿ ಮುಳಂಜಿ ರಡ್ಡು ಬೊಕ ಮೂಜಿ ಮೂಲು ನಾಲು ಐನು ಐತ ರಡ್ಡು ಕಂಜಿಲು ಒಂದು ಈ ಕೆಂಪುದ ಕಲ್ಲ ಕಂಜು ಐತ ಕೆಂಪುದ ಕಂಜಿ ಅವು ನೆತ್ತವ ಒಂದು ಸುರುತ ಅವು ಕಂಜಿ ಆಯ್ತಾ ಅಲ್ನತ ಕಪ್ಪುದ ನೆತ್ತ ಓಕೆ ಸೂಪರ್ ಅಂದ ಎಸ್ ಒಂದು ಬೈಪನೆ ಉದ್ದ ಅದೇ ನಮ್ಮ ಇಲ್ಲದ ಸಂದರ್ಭದ ಇತ್ತೆ ಮಲ್ಪನ ಉದ್ದ ಕಮ್ಮಿ ಅಗೆಲ ಜಾಸ್ತಿ 8.5 ಇಂಚ್ ಕಟ್ಟು ಲೆಕ್ಕ ಅದೇ ಒಂದು ಗೈಸ್ ನಾವು ಅಂಡನೆ ತೊಲೆ ಇರ್ಬೇಕು ಭಯಂಕರ ಅಟ್ಯಾಕಿಂಗ್ ಗೈಸ್ ಫುಡ್ ಬರ್ಪುಂಡು ಒಂದು ಲೈಟ್ ಬರ್ಪುಂಡು ಲೈಟ್ ಆಂಟಿಂದು ಇನ್ನೇ ಪೂರ ಬರ್ತದೆ ಮತ್ತೆ ಬಾಕಲು ಎತ್ತನ ಪೂರ ಬರುವ ನಮ್ಮನ್ನು ಕುಗ್ಗಿ ರೊಟ್ಟಿ ಒಂದು ನಮ್ಮ ಮೇಲೆ ಲೈಕ್ ಫುಡ್ ಬಡಿ ರಟ್ಲೆ ಇದ್ರೆ ಗೊತ್ತಲ್ಲ ಒಂದು ನಂಬರ್ ದಾದ ನೀನು ಕೋರಿದ BB38 ತೆತ್ತಿದ ಕೋರಿ ಒಂದು ದಿನ ಕೊಂಚ ತೆತ್ತಿ ಏರಂಚ ದೀಪು ನಾವು ಅವಿತ್ತೆ ಪತ್ರ ಉಂಟಾದನೆ ಉಂಟಾದನೆ ಪಂಡಡ ವರ ಆಯ್ತ ಸುಯಿ ಪುರ ತಾನುಂಡು ಪಂಡ ವರ ತೆತ್ತಿದ ಇದು ಉಂಟಾವುಂಡು ಉಂಟಾದ ಸುಯ್ದಿದ್ದು ಇತ್ತ ಪಸ ಸುಯಿ ಬರ್ತನ ನನ್ನ ದೀಯರ ಸುಂದು ಅಂಚ ಇದು ಒಂಜೊಂಜಿ ತಿಕ್ಕೊಂಡು ನನ್ನ ಜೊತೆ ಸೂಪರ್ ಗಿಲ್ರಾಜ್ ಉಂಟು ನಮ್ಮ ಗಿಲ್ರಾಜ್ ಕೋರಿದ ಡೆಪ್ಪದ ಬರಕ ಮಲ್ಲ ಈಗ ಆಡತ್ತ ನಮ್ಮನೆ ನಾಲ್ಕನ್ನ ಅಂತ ಒಂದು ನಮ್ಮ ಮಲ್ಲ ಫಾರ್ಮ್ ಮೂಲೊಂದು ಬಾಯ್ಲರ್ ಕೋರಿ ತರೇ ಮುಟ್ಟ ಉಂಡು ಫುಲ್ ಬ್ರಾಯ್ಲರ್ ಮೂಲಂಜಿನಿಟ್ಟು ಗಿಲ್ರಾಜ ಕೋರಿ ವಾವ್ ಗಿಲಿರಾಜ ಇನ್ನು ನೆಟ್ಟೆ ಕೊಂಚ ಕಜಿ ಮಲ್ದಿತ್ತೀರಿ ಗಿಲ್ರಾಜ ಕೋರಿ ಯಾನು ಊರ್ದ ಕೋರಿ ತಿಂಪುಜಿ ಐಡ್ದು ಛೇ ವಾ ಗಿಲಿರಾಜ ಕೋಡಿ ಸೂಪರ್ ಗೈಸ್ ಸೂಪರ್ ಓ ಅಂದ ಹೆಚ್ಚು 100 ದಿನ ತುಂಬ್ಕೊಂಡು ನೀರಿಜ್ಜ ಅಂದದೆ
ಅದು ಹೌದು ಗಿಳಿರಾಜ ಗಲೀಜಿದೆ ಒಂದು ರಕ್ತೇಶ್ವರಿನ ಕಟ್ಟೆ ಮೂಲೊಂಜಿ ಪಂತಿ ಪೆತ್ತಲೆಗೆ ಪಂತಿ ನಡ್ತೀರಿ ಗೈಸ್ ತುಲೆಗೆ ದೆಡ್ಡೆ ನಮಕ್ ಪಿದ ಹಿಡ್ದು ಕನೋಡು ಬಂದಿಜ್ಜಿ ಉಲ್ಪನೆ ನಡೆದು ಮೂಲೆ ಕಲ್ಟಿವೇಟ್ ಮಲ್ತದ್ದು ಅವು ಚೂರು ಲೆಂತ್ ಬಂದಾಗ ಎಗೀತನ ಲೆಕ್ಕೊಂಡ ಐನೇ ಕಟ್ಟು ಮಲ್ತದ್ದು ఒక ಮುಲ್ತ ಪೆತ್ತಲೆಗೆ ವಾಡ್ಯಾರೆ ಸೂಪರ್ ಅದ ಇದು ನೆಕ್ ನೀರದ ಸಿಸ್ಟಮ್ ಅಲ್ಪ ಗಿಲಿರಾಜ ಕೋರಿಗೆ ಬಾಕಿದಕ್ಕೆ ಲೈಟ್ ಉಂಡತಿ ಲೈನ್ ಪೈಪ್ ಲೈನ್ ಉಂಡತು ಬಾಕಿದಕ್ಕೆ ಬರ ಅದು ಬಾಕಿದ ಕೋರಿಲೆಕ್ಕೆ ಬರ ನೆಕ್ ಮುಲ್ಪಡ್ದು ಎತ್ತದ ಪಾಡ್ ನಾಣದೆ ಹಾಂ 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 ಸೂಪರ್ ಮಿಕ್ಸ್ ಟ್ಯಾಂಕ್ ಹಿಡ್ದು ಕೆಳಗೆ ಮ್ಯಾನ್ವಲ್ ಅದು ಓಪನ್ ಮಾಡ್ತದೆ ಎತ್ತೊಂದು ಸ್ವಲ್ಪ ಕೋರಿಲೆಗೆ ಪಾಡ್ ನಾನು ಗಿಲ್ರಾಜ ಕೋರಿ ಎಸ್ ಗೈಸ್ ನಮ್ಮ ಫಾರ್ಮ್ದ ಉಳ್ಳವರ ಪೊಯ್ ತೂಕ ಆಂಟಿ ಓಪನ್ ಮಾಡ್ತಂದು ಲೇರು ಆಂಟಿ ಇಂದ ಅಮ್ಮನ ಮೆಗ್ದಿ ಆಂಟಿ ಎಸ್ ಕುಲೆ ಗೈಸ್ ನೆಟ್ಟಿದೆ ತಂಡಿ 1700 1650 ಕೋರಿಲು ಇಲ್ಲ ಐತೆ ಆಲ್ ಟೋಟಲ್ ಅಲ್ಲಿ ಫುಲ್ ಅಡೇ ಮೊಟ್ಟ ಆ ಥರ ಹಿಡಿದು ಅಲ್ಪಡ್ದು ಸ್ಟಾರ್ಟ್ ಆದ ಇಂಚೆ ಬರ್ತದೆ ಮತ್ತು ಇಂಚ ಲೆಂತ್ ಹೋದು ಅದೇ ಮುಟ್ಟ ಸೂಪರ್ ಅದ ಇದೇ ತಂಟಿ ಪ್ರೆಸೆಂಟ್ ಕೋರಿಗಿತ ಮುಲ್ಪ ಮೇಗಲ್ ಕೆಜಿ ಲೆಕ್ಕ ಪುನಃ ಕಮಿಷನ್ ಹಾಂ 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 ನಮಕು ಒಂಜಿ ಕೋರಿಗೆ ನಮ್ಮ FC ರೆಡ್ ಬತ್ತನಾಂಡ ಅವು ಎಂಚ ಬುರುಂಡು ಒಂಜಿ FC ಬತ್ತನಾಂಡ 1 ರೂಪಾಯಿ ಅಂತ ಒಂದು ಕೆಜಿ 1 ಕೆಜಿಗೆ 1 ರೂಪಾಯಿ ಲೆಕ್ಕ ರೂಪಾಯಿದೆಲೆಗ ನಮಗೆ ಕಮಿಷನ್ ಹಾಂ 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 ಗೈಸ್ ಎನ್ನಿಕ್ಲಿಗೊಂದು ಮತ್ತು ದಾಯ ತೋಜ ಎಂದು ಬಂಡ ಏನ ಅಂಕಲ್ ಆರ್ ಗ್ರ್ಯಾಜುಯೇಟರ್ ಮಾತ್ರ ಅವು ಮಾತ್ರ ಬುಡ್ದಾರ್ನ ಕಂಪ್ಲೀಟ್ ಫಾರ್ಮಿಂಗ್ ಮತ್ತು ನೆಟ್ಲೈತೆ ನನ್ನ ನೆಕ್ಸ್ಟ್ ಬರ್ಪನ ಯೂತ್ಸ್ ನಕ್ಲಿಗಿಲ್ಲ ಇಂಚಿನ ಐಡಿಯಾಸ್ ಮತ್ತೆ ಇತ್ತಂಡ ಪ್ರಾಫಿಟೇಬಲ್ ಅದೇ ಆಂಟಿ ಎಡ್ಡೆ ಸರಿಯಾದ ನಮ್ಮ ತೂಂಡ ಪಂಡೇಕೆ ಇಚ್ಚಂದು ಕೊರ್ನಾಂಡ ಎಡ್ಡೆ ದೆಪ್ಪೆರ ಹಾಕೊಂಡು ಮುನ್ಪೋರಿ ದೆಪ್ಪೆರಿಗೆ ಸಾಧಾರಣ 15 ರೂಪಾಯಿ ಮುಟ್ಟ ದೆಪ್ಪೆರಿಗೆ ಅಂದೆ ಕೆಜಿಗೆ ಹಾಂ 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 ಬಾರಿ ಎಡ್ಡೆಗೆ ಪೂರ ಸಿಸ್ಟಮ್ ಎಡ್ಡೆ ಎಂಟಿಗೆ ಅರ ಬತ್ರ ಮೈಟೆ ಉಲ್ಲೇರು ಒಂದು 5000 ಪೂರ ಅಂಚ ಕೊರಿ ಓಹೋ ಮಸ್ತ್ ಬಾಡ್ನದೆ ಒಂದು ಬಟ್ಟೆ ಉಲ್ಲೇರು ಆರು ಪಾಡ್ತೀರು 5000 ಕೊರಿ ಅಂದ ಗೈಸ್ ಜಾತಿ ಭೇದದಲ್ಲಿಜ್ಜಿ ಬಟರ್ನಗಳ ಬಾಡೋಲಿ ಮಾತೆರೆಗಳ ಮಲ್ಪೋಲಿಂದು ಉದ್ಯಮನೇ ಅದೇ ಕರೆಕ್ಟ್ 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 ಗೈಸ್ ಫಾರ್ಮಿಂಗ್ ಏಪಲ್ಲ ಪ್ರಾಫಿಟೇಬಲ್ ಗೈಸ್ ಕ್ಯಾಟಲ್ ಫಾರ್ಮಿಂಗ್ ಚಿಕನ್ ಪೌಲ್ಟ್ರಿ ಫಾರ್ಮಿಂಗ್ ಮತ್ತು ಮಂತನ ಹಾಂ ಅದೇ ಗೋಣಿ ತಿಕ್ಕೊಂಡು ನಮಕ್ ಫೀಡ್ ಗೋಣಿ ತಿಕ್ಕೊಂಡು ಫುಡ್ ಎಲ್ಲ ಅಂತೆ ನಿಂದು ಕೋರಿ ಅನ್ನೆತ್ತ ಅಡಿಕೆ ಬಾಡ್ ನಂದು ಫುಲ್ ನನ್ನ ಸೇಲ್ ಉಂಟು ತರಕಾರಿಗ ನಮಕ್ಕೆ ಕೊಡಪ್ಪ ತೋಟಗ ಸೇಲ್ ನಂತರ ಹಾಂ ಹೂಲ ನೆಟ್ಟು ವೇಸ್ಟ್ ನನ್ನ ಅಲ್ಲೆಜ್ಜಿ ಅದೇ ಸೂಪರ್ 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 ಕೆಜಿ 2 kg ಅದೇ ರಡ್ಡ ಅನಗದೆ ಪೋಲೆದು ಹಾಂ ಹಾಂ ಮಕ್ಕಳು 1.25 2 kg ಅನ್ನಗ ಬತ್ತದು ಆತನಾಗ ಆ ಟೈಮ್ಗೆ ಅನ್ನಗ ಅದೇ ತಂದು ಪೋಪೇರಿ ಮೆಕ್ಲಿಗೆ ನೆಟ್ಟು ಕೆಜಿ ವೈಸ್ ಪ್ರಾಫಿಟ್ ಗೈಸ್ ಹ್ಞೂ ಓ ತಂದೂರಿ ಗಂಡ 1.5 kg ಹಾಂ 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 ಎಸ್ ಗೈಸ್ ಮಾತ್ರ ಲೈನ್ ಇತ್ತ ವ್ಲಾಗ್ ಇಷ್ಟ ಆತನಂದ್ರೆ ನಮ್ದು ಇಷ್ಟ ಅಂಡ ಲೈಕ್ ಒಂದ್ಲಿ ಶೇರ್ ಒಂದ್ಲಿ ಸಬ್ಸ್ಕ್ರೈಬ್ ಅನ್ಲಿ ಬರಿತ ಬೆಲ್ ಐಕನ್ ಒತ್ತದು ಕೂಡಲೇ ಆತ ಪಂಡದ ಒಂಜಿ ಎಲ್ಲೇ ವ್ಲಾಗ್ ಮೂಲ ವೈಂಡ್ ಅಪ್ ಮಾಡ್ತೊಂದುಲ್ಲ ಬಾಯ್ ಶೂ